ಮುಲ್ತ ತುಳುನ ಸಿನಿಮಾಡು ಪೂರ ತುಳು ನಾಟಕದ ಛಾಯೆ ಪನ್ಪೇರು ಅಣ್ಣ ತುಳು ನಾಟಕಡು ಒಂಜಿ ಸಿನಿಮಾದ ಛಾಯೆ ಆ ರಿಯಾಲಿಟಿ ಸೀನ್ ಎಕ್ಸಲೆಂಟ್. ಏನು ಪೂರ ಜನರ ಕೃಷ್ಣ ಮುಂಜೆ ಪಪ್ಪಮ್ಮನ ಒಟ್ಟಿಗೆ ಉಪ್ಪನಾಗಿನ ಪೊರ್ಲೋಡು ತೂಲಿ ಸೊ ಆಗ್ಲಿನ ಕಲೆಯನ್ನು ಬುಕ್ಕ ಆ ಪ್ರೀತಿ ತಿಕ್ಕೋಜಿ ಎಂಕ್ಯಾಪಲ ನಾಟಕದ ಕನ್ನಡಿರ್ಬಾರ ಇನ್ನು ಬೈದಿಲ್ ಮಾತ್ರ ಅಪ್ಪ ಏತಿ ಎಮೋಷನಲ್ ಪಂಡ ಫಸ್ಟ್ ಹಾಪುರದ ಬೊಕ್ಕ ಉಂಡತೆ ಅತ್ಯಂತ ಅದ್ಭುತವಾಯಿನ ಆ ಡಯಲಾಗ್ ಬೊಕ್ಕ ರವೀಂದ್ರ ಪ್ರಭುನ ಹಮ್ಮಿಂಗ್ ಉಂಡದೆ ಇಡೀ ನಾಟಕ ಹೋಯ್ತು ಹೋಗ್ಕೊಂಡು ನಾನು ಇಷ್ಟೇವರೆಗೆ ಲೈಫಲ್ಲಿ ಇಷ್ಟು ಒಳ್ಳೆ ನಾಟಕ ಚಂದ ನೋಡಲಿಲ್ಲ ನಾನು. ನನಗೆಲ್ಲ ಲೈಫ್ ಇದೆಲ್ಲ ಎಲ್ಲ ನಮ್ಮ ಇದರದ್ದೆಲ್ಲ ಗೊತ್ತಾಗ್ತದೆ, ಜನರಿಗೆಲ್ಲ ನೀತಿ ಗೊತ್ತಾಗ್ತದೆ. ದೇವರು ನಿಮಗೆ ಒಳ್ಳೇದು ಮಾಡಲಿ. ಇನ್ನೂ ಸಹ ಈ ನಾಟಕ ತುಂಬ ಪ್ರದರ್ಶನವನ್ನು ಕೊಡಲಿ. ಬೊಂಬಾಟ್ ಸಿನಿಮಾದು ಪಿನಂಚಿನ ಮಾತಾದುಳು ಪ್ರೇಕ್ಷಕರ ನಮಸ್ಕಾರ. ಯಾನ್ ಸೂರಜ್ ಮಂಗಳೂರು ಇನಿ ಯಾನು ಕುಟ್ಲದ ಪುರಭವ ನೋಡುಲ್ಲೆ ಇಡೆ ದ್ಯಾಗ ಬೈದೆಂದಗೆ ಎನ್ನಾಗ ರಾಘು ಮಾಸ್ಟರ್ ನಿಕುಲ್ ಮಾತಿರ್ಲ ಪುದರ್ಕೆ ಎಂದರು ಚೈತನ್ಯ ಕಲಾವಿದರು ಬೈಲೂರು ಈ ತಂಡದ ಪ್ರಸನ್ನ ಶೆಟ್ಟಿ ಬೈಲೂರು ಮೇರಿನ ನಿರ್ದೇಶನದ ಈ ವರ್ಷದ ಒಂದು ಸೂಪರ್ ಹಿಟ್ ನಾಟಕ ನೆತ್ತ ಪ್ರಥಮ ಪ್ರದರ್ಶನ ಉಡುಪಿಡ ಅನಗನಮ ನೆತ್ತ ಕವರೇಜ್ ಮಂತಿತ್ತ ಎಕ್ಸ್ಟ್ರಾಡಿನರಿ ರಿಪೋರ್ಟ್ ಬದಿತ್ತಂಡು ನಿಕುಲು ತೂದಿಪ್ಪರು ಮಾತ ಸೋಷಿಯಲ್ ಮೀಡಿಯಾಡ್ ಜನಕುಲು ಭಾರಿ ಹೊಗಳಿದಿರಿ ಈ ನಾಟಕದ ಬಗ್ಗೆ ಮಸ್ತ್ ಎಮೋಷನಲಿ ಕನೆಕ್ಟ್ ಆತಿರು ಬೊಕ ಆತೆ ತೆಲ್ತದಿರಲ್ಲ ಅಂಚೆ ಇನಿ ಕುಡ್ಲದ ಒಂಜಿ ಟೌನ್ ಹಾಲ್ ಈ ಒಂಜಿ ನಾಟಕದ ಒಂಜಿ ಶೋ ಉಂಡು ಬಲೆ ನಾಟಕದ ನಂಚಿನ ಆಡಿಯನ್ಸ್ನ ಕುಲಿ ನಾಟಕದ ಬಗ್ಗೆ ದಾದ ಬನ್ಪೇರ್ ಹಾಕ್ಲಿಕ್ಕೆ ಇಷ್ಟ ಆಂಡ ಆಯ್ಜ ಅಕನ ಬಾಯಾರ ಕೇನೊಂದು ಬರ್ಕ ಬಲೆ ಸೂಪರ್ ಮಸ್ತ್ ದಾಲ ಪನ್ನೊಂದು ಗೊತ್ತ ಒಂದಿಜ್ಜಿ ಮಸ್ತ್ ಫೀಲ್ ಆಂಡ್ ಸೀರಿಯಸ್ಲಿ ದಬಂಡ ಪಪ್ಪಮ್ಮ ನಮ್ಮ ಊರು ಬಿಡ್ದು ಬಿದ್ದೆ ಬತ್ತಿ ಪಪ್ಪಮ್ಮನ ವ್ಯಾಲ್ದಾದ ಪನ್ಪುನೇನು ಈ ನಾಟಕ ತೋಜ್ಪತ್ತೇರು ಒಂಜಿ ಅದ್ಭುತ ಡ್ರಾಮಾ ಸೀರಿಯಸ್ಲಿ ಇನ್ನು ಆಜನ ಪ್ರಯೋಗ ನಮ್ಮ ಟೌನ್ ಹಾಲ್ ಆಂಡ್ ಸೊ ಮಸ್ತ್ ಖುಷಿ ಆಂಡ್ ಹೆಂಗೆ ಫಸ್ಟ್ ಏತು ತಿಳಿತದೇನ ಸೊ ಆತೆ ಫೀಲಿಂಗ್ ಅಲ್ಲ ಆಂಡ್ ಪಪ್ಪಮ್ಮನ ವ್ಯಾಲಿದಾದ ಏನೋ ಪೂರ ಜನರ ಕೃಷ್ಣ ಮುಂಜೆ ಪಪ್ಪಮ್ಮನ ಒಟ್ಟಿಗೆ ಉಪ್ಪನಾಗಿನ ಪೊರ್ಲೋಡು ತೂಲಿ ಸೊ ಆಗ್ಲಿನ ಕಲೆಯನ್ನು ಬುಕ್ಕ ಆ ಪ್ರೀತಿ ತಿಕ್ಕೋಜಿ ಸೊ ಒಂದು ಅದ್ಭುತ ಏನಂಚಿನ ನಾಟಕ ಮುಗಲ್ ತೋಜ್ಪತ್ತೇರು. ಸೊ ಆಲ್ ದ ಬೆಸ್ಟ್, ಥ್ಯಾಂಕ್ ಯು. ನಾಟಕದ ಬಗ್ಗೆ ಪನ್ನೀರ ಇಜ್ಜಿ ದಯಪಂಡ ಆತೊಂಜಿ ಶೋಕದ ಒಂಜಿ ಕತೆ ಉಂಡು ಬೊಕ್ಕ ಇಂಕ ಖುಷಿಯಾಯಿನ ಕೂಡ ಒಂಜಿ ಮಾಡ ಸೆಟ್ಟಿಂಗ್ಸ್ ಯಾನ್ ಈತು ಸಾಧಾರಣ ಹೆಚ್ಚಿನ ನಾಟಕ ತುಪ್ಪೆ ಆಂಡ ಈತು ಶೋಕದ ಒಂಜಿ ಸೆಟ್ಟಿಂಗ್ಸ್ ಆ್ಯಂಡ್ ಫಸ್ಟ್ ಟೈಮ್ ತೊಗೊಂದುಲೆ ರಿಯಲಿ ಹ್ಯಾಟ್ಸ್ ಆಫ್ ಟು ಡೈರೆಕ್ಟರ್ಸ್ ಆ್ಯಂಡ್ ಸೆಟ್ಟಿಂಗ್ ಟೀಮ್ ಮಾತ್ರ ಬೊಕ್ಕ ಮಾತ ಕಲಾವಿದನ ಪನ್ಪನ ಬಿಡ್ತೀವಿ ಸೂಪರ್ ಆ್ಯಕ್ಟಿಂಗ್ ಹಿಂದೆ ಬರೋದುಂಡು ಅವೇ ನಿದರ್ಶನ ಸೂಪರ್ 2.5 ಗಂಟೆ ಪೋಯಿನ ಗೊತ್ತೇ ಆಯ್ತು ಒಂಜಿ ಅಮ್ಮೆ ಮಗನ ಒಂಜಿ ವಿಷಯ ಬಾರ್ಲಾಕ ಒಂಜಿ ಡ್ರಾಮಾ ಪಣತೀರಿ ಖುಷಿ ಎನ್ನ ಅಮ್ಮೇರ್ನೇ ನಿನಗೆ ಇನ್ನಿತ್ತ ಸಮಾಜೋಡು ಪ್ರಾಧಾನ್ಯ ಎಂಚಿನ ಪಂಡಂದಂಡ ಪೊಂಜನಕಲ್ಲು ಒಂಜಿ ಮಂಡೆಡು ಕುಳಿದು ಹೋಗ್ತಾನೆ ಮಗಲು ಇತ್ತಂಡ ಮಗಲು ಎಡ್ಡೆ ತೂಪಾಲ ಪಂಡ್ಪಣ ಮಗಲು ಒಂತಿನ ಒಂಜಿ ಎಡ್ಡೆ ಮಾರೇದು ಎಡ್ಡೆ ತೂಪ ಅವು ಮಾತಾಡ್ನಲ್ಲ ಒಂಜಿ ನೆಟ್ಟು ಬರ್ಪಡವು ಐನು ಇನ್ನಿತ ರೇಟೆಡ್ ಈ ಒಂಜಿ ನಾಟಕ ಐನು ಸುಳ್ಳು ಒಂದು ತೋಜದ ಕೊರ್ಪುಣಿ ಇನ್ನಿತ್ತ ಜನಕ್ಕುಲ್ಲ ಇನ್ನಿತ್ತ ಆಣಜೊಕ್ಕುಲ್ಲ ಪಪ್ಪ ಅಮ್ಮನ ಪೊರ್ಲುಡು ತೂಪೇರ ಪಂಡ್ಪುಣ ಒಂಜಿ ಸಂದೇಶ ಈ ಟೈಮುಡು ಜರೂರತ್ತು ಇತ್ತಂಡವು ದಯಪಂಡ ಮಾತಾಡ್ನಲ್ಲ ಮೋನೆಡೆ ಅವೇ ಪೊಣ್ಣಿತ್ತಿನಾಕಲು ಮಾತ್ರ ಒಂಜಿ ತೂಪೇರು ಪೊಣ್ಣಿತ್ತಿನಾಕಲು ನಿಕ್ಕೆ ದಾಳ ತೊಂದರೆ ಮರ ಅಂಚಿತ್ತಿನ ಒಂಜಿ ತಪ್ಪು ಸಂದೇಶವನ್ನು ಕಡಪಡೊಂದಿತ್ತೇರು. ಬಟ್ ಈ ನಾಟಕ ಈತ್ ಪ್ರಶಂಸೆಗೆ ಕಾರಣವಾದುಂಡು ಲಾಸ್ಟ್ ಸೀನ್ ನೆಟ್ಟಾಗ ತೋಜೊಂದುಂಡು ಕಿ ನೆಟ್ ದುಂಬುದವೇ ಸ್ಟೋರಿನ ಬಂದ್ಬಿಡ ಆ ಲಾಸ್ಟ್ ಸೀನ್ ರಿಯಾಲಿಟಿಡ್ ಐನು ಪ್ರೂವ್ ಮಲ್ತು ತೋಜ ಉಂಡು. ಮಸ್ತ್ ಥ್ಯಾಂಕ್ಸ್ ಪೂರ ಒಂಜಿ ಬುಲ್ಪುನನೆ ಸೀನ್ ಕೆಲವೊಂಜೆಟ್ಟು ಕಾಮಿಡಿ ಕಾಮಿಡಿ ಒಂಜಿ ಮಾಮೂಲು ಟ್ರೆಂಡ್ ಇತ್ತಂಡು ಒಂದೊಂದು ಡಿಫ್ರೆಂಟ್ ಟ್ರೆಂಡ್ ಸಾಮಾಜಿಕ ಕತೆ ಬೊಕ್ಕ ಒಂಜಿ ಟೆಕ್ನಿಕ್ ಭಾರಿ ಲೈಕ್ ಮುಲ್ತ ತುಳುನ ಸಿನಿಮಾಡು ಪೂರ ತುಳು ನಾಟಕದ ಛಾಯೆ ಪನ್ಪೇರು ಅಣ್ಣ ತುಳು ನಾಟಕಡು ಒಂಜಿ ಸಿನಿಮಾದ ಛಾಯೆ ಆ ರಿಯಾಲಿಟಿ ಸೀನ್ ಎಕ್ಸಲೆಂಟ್ ಪ್ರಯೋಗ ಒಂದೊಂದು ಹೊಸ ಪ್ರಯೋಗ ಯಾನ್ ಇದಮುಟ ಈತ ನಾಟಕ ತೂತೆ ಆರ್ನಲ್ಲ ತುಂಬಲ ತೂತೈತೆ ಸೊ ಹೊಸತ್ತು ಒಂಜಿ ಮನಸ್ಸು ಬಿಟ್ಟು ಎತ್ತು ಎಂಕ್ ಬೂರ್ದು ಹೇಳ್ತೆ ಒಂಜಿ ಕಾಮಿಡಿ ಯಾರು ಒಂಜಿ ಮೀಸೆದಾರು ಅದು ಮಾತಾ ಪಾತ್ರ ಲೈಕ್ ಆತಂದ್ರೆ ಬೊಕ ಸೀರಿಯಸ್ ಪಾತ್ರಲು ಎಕ್ಸಲೆಂಟ್ ಭಾರಿ ಖುಷಿ ಆಂಡೆ ಆ್ಯಕ್ಚುಲಿ ಪರ್ಸನ್ನರೇ ರಿಯಲಿ ಗ್ರೇಟ್ ಬಾರಿ ಸೋಕಾತನು ಫಸ್ಟ್ ಲಾಸ್ಟ್ ಮಟ್ಟಲ್ಲ ಕಾಮಿಡಿ ಒಂಜಿ ಟೈಮ್ ಬಂದಿರು ಬೊಕ್ಕ ಐತೆ ಕ್ಲೈಮ್ಯಾಕ್ಸ್ಲ ಅಂತ ಬಾರಿ ಎಡ್ಡೆ ಆತನು ಒಂಜಿ ನಮ್ಮ ಜಗತ್ತ ಆಪುನ ವಿಷಯನ ಒಂಜಿ ನಿಜ ರೂಪಡು ಒಂಜಿ ಕಥಾ ರೂಪಡು ತೋಜಿಪಾದಿರು ಬಾರಿ ಪೊರ್ಲಾತನು. ಥ್ಯಾಂಕ್ ಯು ಪ್ರಸನ್ನರಿಗೆ ಹ್ಯಾಟ್ಸ್ ಆಫ್. ಬೇತೆ ಬೇತೆ ಶೈಲಿದ ನಾಟಕಟ್ಟು ಬರಪೆನೆಟ್ಟು ಆರು ಮಸ್ತ್ ಪುಗಾರ್ತಿನ ಪಡೆಯಿನಾರು ಎನ್ನ ಸಾಂಗ್ಲ ಎತ್ತುಂಡು ಸಾಂಗ್ ಪನ್ನಕ ಗೊತ್ತಾತು ಜಾಣ ಇನ್ನಿ ಕನ್ನಡ ನೀರು ಬತ್ತನು
ಮಾತೆರೆಗ್ಲ ಇಂಚಿನ ಅನುಭವ ಆ ಒಂದು ಎನ್ನುವೆ ಬೊಕ್ಕ ಸೀನ್ ಚೇಂಜಿಂಗ್ ದ ಟೆಕ್ನಿಕ್ಸ್ ಒಂಜೇ ಸೀನ್ಡ್ ಅವೇನೇ ಬೆಡ್ರೂಮ್ ಮಲ್ತೇರೆ ಅವೇನೇ ಬಾತ್ರೂಮ್ ಮಲ್ತೇರೆ ಇಂಚಿಡ್ ದುಬೈಡ್ ಪಾತಿರ ನಂಚಿನ ಒಂಜಿ ಸೀನ್ ಅಂಚೆ ಅದೊಂದು ತೂವಡ ಏನೋ ನಾಟಕ ತುಳುನಾಡದಕ್ಕೂ ಮಾತ್ರ ತುಳು ಕಲಾಭಿಮಾನಿಗಳು ಖಂಡಿತವಾದ ತೂವಡ ಏನೋ ಒಂಜಿ ವಿಭಿನ್ನ ನಾಟಕ ಈ ತಂಡದ ಚೈತನ್ಯ ಕಲಾವಿದರು ಈ ನಾಟಕ ಮಸ್ತ್ ಪ್ರದರ್ಶನ ತಿಕ್ಕಡ್ ಸಾವಿರ ಪ್ರದರ್ಶನ ಆವಡ್ ಬಂದು ಎನ್ನ ಶುಭ ಹಾರೈಕೆಯನ್ನು ಇಡೀ ಟೀಮಿಗೆ ಅನ್ಕೊರೊಂದಿಲ್ಲ ಮಾತಾ ಆ್ಯಕ್ಟರ್ಸ್ ನಕ್ಕಲ್ಲ ಅಕ್ಲನ ರೋಲ್ಗೆ ಎಡ್ಡೆ ಅಕ್ಲೊಂಜಿ ಜೀವ ಕೊಡ್ತೇರು ಅಕ್ಲಿಗೆ ಮಾತಾಡಿಗ್ಲ ಅಭಿನಂದನೆ ಪಂಪೆ ಥ್ಯಾಂಕ್ ಯು ಭಾರಿ ಪೊರ್ಲದ ನಾಟಕ ಹೆಂಗೆ ಪರ ನಾಟಕದ ನೀಕೆ ಕನ್ನಡಿರ್ಬಾರ ಇನ್ನೂ ಐದಿಲ್ ಮಾತ್ರ ಹಿಂಗೆ ಅಪ್ಪ ಇವತ್ತು ಎಮೋಷನಲ್ ಪಂಡ ಫಸ್ಟ್ ಹಾಪುರದ್ದು ಬೊಕ್ಕ ಉಂಡತೆ ಅತ್ಯಂತ ಅದ್ಭುತವಾಯಿನಂಚಿನ ಆ ಡಯಲಾಗ್ ಬೊಕ್ಕ ರವೀಂದ್ರ ಪ್ರಭುನ ಹಮ್ಮಿಂಗ್ ಉಂಡತೆ ಇಡೀ ನಾಟಕ ಹೋಯ್ತು ಪೋಪನು ಸೂಪರ್ ಮ್ಯೂಸಿಕ್ ಬೊಕ್ಕ ಸ್ಟೇಜ್ ಸಟ್ಟಿಗೆ ಅಂತ ಪಂತಾರೆ ಜಾವ ಮೈಲ್ಡ್ ಬಾರಿ ಸೋಕದ ಸ್ಟೇಜ್ ಸಟ್ಟಿಗೆ ಬೊಕ್ಕ ಆ ಸಟ್ ಚೇಂಜ್ ಉಂಡತೆ ಫ್ರ್ಯಾಕ್ಷನ್ ಆಫ್ ಸೆಕೆಂಡ್ ಚೇಂಜ್ ಆದಾಂಡು ಅಂಚಿತ್ತಿನ ಸಟ್ಟಿಗೆ ಅದ್ಭುತವಾದ ಪ್ರಸಾರನ ಕೈಚಳಕ ಮಾತ್ರ ಬುಲ್ತದೆ ಇತ್ತಲ್ಲಿ ಕನ್ನಡ ಬರೋದು ನೀಕೆ ಎನ್ನ ಪರಿಸ್ಥಿತಿಯನ್ನು ಎನ್ನ ಸ್ಥಿತಿ ಪಾತ್ರ ಅಂಚೆ ಭಾರಿ ಸೋಗುತ್ತಾರೆ ಡ್ರಾಮಾ ನಾಟಕ ಅಂತೂ ಭಾರಿ ಶೋಕ ಉಂಡು ದಾದ ಪನ್ನಗ ಒಂಜಿ ಆನುಲ್ಲ ಒಂಜಿ ಲೈಫ್ದ ಒಂಜಿ ಆ ಸ್ಟೋರಿ ಉಂಡತೆ ಪ್ರಸನ್ನ ಬೈಲೂರು ಭಾರಿ ಶೋಕ ತೋಜ ಬರ್ತದೆ ಆ್ಯಕ್ಚುಲಿ ಎಂಕ್ ಎನ್ನನೇ ಸ್ಟೋರಿಯ ಬಂದು ಆ ಒಂಜಿ ಭಾವನೆ ಬರ್ತದೆ ನಿಜವಾದ ಪನ್ಪೆ ಆನುಲ್ಲ ಲೈಫ್ ಎಂಜಿನ ಒಂದು ಎಂಕ್ಲೆ ಸ್ವತಃ ಗೊತ್ತುಂಡು ಆಂಡ ಆ ಒಂಜಿ ಅಲ್ಪ ಆನಗ ಕಣ್ಣಿಡು ನೀರು ಬರ್ಪುಂಡು ಒಂಜಿ ಅಪ್ಪ ಅಮ್ಮನ ಆ ಫೀಲಿಂಗ್ಸ್ ಪಂಡ ಪೊನ್ನು ಜೋಕ್ಲೇನು ಹೆಚ್ಚಾದ ಹೈಲೈಟ್ ಮಲ್ಪೇರು ಆಂಡ ಪ್ರಸನ್ನ ಬೈಲೂರು ಆನುಲೆನ ಒಂಜಿ ಆ ತ್ರಿಶಂಕು ಸ್ವರ್ಗ ಅಂದುಂಡು ಈ ಮೇಟ್ ಅಪ್ಪ ಅಮ್ಮೇಲೆ ಅದು ಬುಡ ಜೋಕ್ಲನ್ ಬುಡಂದಿನ ಅಂಚಿನ ನಿಜವಾದ ಭಾರಿ ಒಂಜಿ ಪೊರ್ಲು ಮಲ್ತದೆ ಪದೇರು ಪ್ರಸನ್ನ ಬೈಲೂರು ಯಾನ್ ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ ಇಂಚಿನ ಒಂಜಿ ಫೀಲಿಂಗ್ಸ್ ನನಾತಾರ ನಾಟಕ ಮಲ್ಪಡಾರು ಫಿಲ್ಮ್ಡ್ಲ ಅಂಚೆನೆ ಅನ್ ಮುರಾನಿ ಒಂದು ಜೈಟ್ ಸರ್ ಒಂಜಿ ಭಾರಿ ಸೀರಿಯಸ್ ಆ್ಯಕ್ಟಿಂಗ್ ಮಲ್ತಿದ್ದೆ ಭಾರಿ ಹೆಂಗೆ ಪ್ರಸನ್ನ ಬೈಲೂರು ನಾನು ನಿಜವಾದ ಫ್ಯಾನ್ ಅವ್ರನ್ನ ಸ್ಟೋರೀಸ್ ಭಾರಿ ಶೋಕು ಯಾನ್ ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ ಹೆಂಗೆ ಈ ನಾಟಕದ ಉಲಾಯ್ಬೋದು ವಿದಾಯ ಪಣ್ಣ ನಾಲ್ಬಟ್ಟ ಕಣ್ಣೀರನ್ನ ಕಣ್ಣಿಡು ಬೈದು ನಿಜವಾದ ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ ಪೂರ ಕಲ್ಲತ್ತು ಹೊಡೆದು ನಾಟಕ ಥ್ಯಾಂಕ್ ಯು ರಿಯಲಿ ಮಸ್ತ್ ನಮ್ಮೊಂದು ಎಕ್ಸ್ಪೆಕ್ಟೇಷನ್ ಇದು ಬತ್ತಪ್ಪ ರಾಘು ಮಾಸ್ಟ್ರು ಪನ್ಪಿನ ಟೈಟಲ್ ನಮ್ಮ ಶಾಲದ ಮಾಸ್ಟ್ರ ಜಿಮ್ಮುದ ಮಾಸ್ಟ್ರ ಒಯ್ತ ಮಾಸ್ಟ್ರು ಬಂದು ನಮ್ಮ ಕ್ವಶನ್ ಉಪ್ಪು ಅಂಡ್ ಪ್ರೇಕ್ಷಕರಿಗೆ ಒಂಜಿ ಬನ್ಪೆ ಮೂಲ ಬತ್ ತೂಂಡನೆ ಮಾಸ್ಟ್ರು ಒಯ್ತ ಅಂದು ಗೊತ್ತಾಗ ಬುಕ್ಕ ನಾಟಕದ ಕಲಾವಿದರನ ಬಗ್ಗೆ ಅದ್ಭುತ ಪನ್ಪುನಂಡ ಅಂಡ್ ಆಯ್ತು ಪಿರೌಡ್ ವರ್ಕ್ ಮಲ್ದಿರತ್ತೆ ರಿಯಲಿ ಗ್ರೇಟ್ ಪ್ರಸನ್ನ ಅವ್ರನ್ನ ಥಿಂಕಿಂಗ್ ಲೆವೆಲ್ ಉಂಡತ್ತೆ ಕೆಲವು ಪುರ ಒಂಜಿ ಸೀನುಲ್ ಪುರ ಬರ್ಪುಂಡು ಸ್ಪಾಯ್ಲ್ ಮನ್ಪರೆ ಆಪುಜಿ ಕೆಲವು ಪಂಡ್ ರಿಯಲಿ ಅವು ಕ್ರಿಯೇಟಿವಿಟಿ ಹೊಸತ್ತವು ನಿಜವಾದಲ್ಲ ಐದಕ್ಕೆ ಒಂಜಿ ಎಡ್ಡೆ ಮೆಸೇಜ್ ನಮ್ಮ ಸೊಸೈಟಿಗೆ ಬೋಡಾಯಿನ ಮೆಸೇಜ್ ಬೊಕ್ಕ ಪೇರೆಂಟ್ಸ್ನ ನಮಕ್ ಜವನಿಯರಿಗೆ ದಾದ ರೆಸ್ಪಾನ್ಸಿಬಿಲಿಟಿ ಉಂಟ ಪುಣ್ಣುಲೆಗೆ ಮಾತ್ರ ಆಣುಲೆಗ್ಲ ತೂವೊಲಿ ಪೇರೆಂಟ್ಸ್ನಕ್ಲೆ ನೆಂಚ ತೂವೊಲಿ ಒಂದು ಬಾರಿ ಪೊರ್ಲುಡು ಕೊಡ್ತೇರಿ ನಿಜವಾದಲ ಗ್ರೇಟ್ ಖಂಡಿತ ಈ ನಾಟಕ ಮಸ್ತ್ ದಿನ ಎಂಚಾಂಡದ ಪನ್ಪಿನೇನು ಒಂಜೇ ಪಾತ್ರೆಡು ಪಂಡ್ರಾಪುಜಿ ಸೂರಜರೆ ಯಾನೊಂಜಿ ಕಲಾವಿದೆ ಅದು ಒಂಜಿ ಪಾತ್ರ ಪನ್ಪದ ಅದು ಗೊತ್ತನೆ ಜನಕ್ಲು ದಾಯಿಗೆ ನಾಟಕ ತೂಯರು ಬರ್ಪೇರು ಪಂಡ ನಾಟಕ ಪನ್ಪಿನ ಒಂಜಿ ಗಳಿಗೆಗ್ ಮಾಯಾಲೋಕನ ಸೃಷ್ಟಿ ಮಲ್ಪನಂಚ ಒಂಜಿ ವೇದಿಕೆ ನಿಜ ಜೀವನುಡು ಮಸ್ತ್ ಜನ ಪನ್ವೇರು ನಿಕ್ಲು ಇಂಚ ಮಲ್ಪುಡು ಬುದ್ಧಿವಾದ ಉಪದೇಶವಾದ ಮಲ್ಪೇರು ಅಂಡ್ ಅವೇನು ಮಾತ ನಮ್ಮ ಸ್ವೀಕಾರ ಮಲ್ಪು ಅಂಡ ನಾಟಕದ ಮುಖಾಂತರ ಏಪ ಈ ಸಾಂದರ್ಭಿಕವಾದ ಬರ್ಪುಣದಿಲ್ಲ ಅಪಗ ಮನಸ್ಸಿಗೆ ನಾಟುಂಡು ರಂಗಭೂಮಿ ಬುಳೆದಿನೇ ವೈಕ ಬಂಡ ರಂಗಭೂಮಿ ಪುಟಿದಿನೇ ವೈಕ ಬಂಡ ಮನುಷ್ಯನ ಮನಸ್ಸುಗಳ ಹೃದಯಗಳ ಮುಟ್ಟು ನಂಚಿನ ಪಾತ್ರೆಯನ್ನು ವಿಷಯಲೇನು ಅಭಿನಯದ ಮೂಲಕ ಪನ್ಪಿನವು ಅಂಚಿನ ಇದು ರಂಗಭೂಮಿಯ ನಿತ್ಯ ಪಂದಿನ ಡೆಫಿನೇಷನ್ ಬರ್ಪುಣ ಬಂದಂಡ ಆ ಡೆಫಿನೇಷನ್ಗೆ ಪರ್ಫೆಕ್ಟಾಗಿ ಸೂಟ್ ಆಪಿನಂಚಿನ ನಾಟಕ ಇನ್ನಿತ ನಾಟಕ ರಾಘು ಮಾಸ್ಟರ್ ಈತನ ಪನ್ಪೆ ನೆತ್ತ ಪಿರೋಡು ಅದ್ಭುತವಾದ ನಿಚಿನ ಶ್ರಮ ಸುರುಕು ಪ್ರಸನ್ನ ಶೆಟ್ಟಿ ಬೈಲೂರು ಅವ್ರನ್ನ ಒಂಜಿ ಆಲೋಚನೆ ಅಥವಾ ಒಂಜಿ ಕ್ರಮ ಒಂಜಿ ಪುಗಾರಟಿಕೆ ಕೊರುಡಾಪನದ ಯಾಪಂಡ ಇಂಚು ಪುಗದ ತುಳು ರಂಗಭೂಮಿ ಬುಳೆದ ಬೈದನಿಚಿನ ಈತ ನೂದು ವರ್ಷೋಡದು ಕಾಲಗೂ ಕ್ರಮ ಬೇತೆ ಬೇತೆ ರೀತಿಯ ಬೆಳವಣಿಗೆ ಬೈದನು ಐಟ್ ಇಂಚೋಗು ಮಾತಾ ರೀತಿ ಇಲ್ಲ ಅವು ಒಂಜಿ ಕಥೆಯನ್ನು ಎಂಚ ಕೊರುಡು ಕಥೆಗೆ ನವರಸವನ್ನು ಎಂಚ ಸೇರ್ಸೌಡು ತುಳು ಯಾನು ಇತ್ತೆ ಪ್ರಸನ್ನ ಎರಡು ಪನೊಂದಿತ್ತೆ ದಾದ ಬಂಡ ಒರಿಯೇ ನಾಟಕ ಮುಗೀತದು ಅವು ಕೊರ್ಪಿನಂಚಿನ ಭಾವನೆ ಉಂಡತೆ ಇಲ್ಲಡೆ ಪತ್ತೊಂದು ಪೋಂಡ ಪಂಡ ಮನಸ್ಸಲ್ಲೇ ಉಂಡು ತುಳು ಎಂಕಿತ ಮನಸ್ಸಲ್ಲೇ ಉಂಡು ಆ ಸಂಗೀತಲ ಅಂಚನೆದಲ್ಲ ಅವಲ ಪಂಡ ನೆಟ್ಟ ಮಾತಲ ಬರ್ಪುಂಡು ಅಂಚಾದ ಮೂಲು ಪ್ರಸನ್ನ ಶೆಟ್ಟರ್ನ ರಚನೆ ಅರ್ನ ನಿರ್ದೇಶನ ಐಕ್ ಅರ್ನ ನಿರ್ದೇಶನ ಅರ್ನ ಮನಸ್ಸದ ಬೈದಿನಂಚಿನ ಪಾತ್ರಲೇನು ಐಕ್ ಜೀವ ಜಿಂಜಾನಿಂಚಿನ ಬೇಲೇನು ಆ್ಯಕ್ಟರ್ ನಕಲು ಮಂತಿದ್ದೀರಿ ಒಂದು ಪರಿಣಾಮಕಾರಿಯಾದ ಬರಡು ಬಂದಂಡ ಸಂಗೀತ ಭಯಂಕರ ಒಂಜಿ ಮಲ್ಲ ಪಾಲುಗಾರಿಕೆಗೆ ತೊಂದರು
ಬೊಕ್ಕ ಲೈಟ್ ಲಾತೆ ಪರ್ಫೆಕ್ಟ್ ಬೊಕ್ಕ ಮಲ್ಲ ಮ್ಯಾಜಿಕ್ ಒಂಜಿ ಮೆಜಿಷಿಯನ್ ಅದು ಹೆಂಗೆ ತೋಜಿಂದಾದ ಮಂಡ ಸೆಟ್ಟಿಂಗ್ ದ ಮ್ಯಾಜಿಕ್ ಅಲ್ಲ ಕಣ್ಣು ಬುಲಾದ ದೆಪ್ಪನದಲ್ಲ ಇಲ್ಲಿ ಬೋದು ಫ್ಲ್ಯಾಟ್ ಆಗ್ಬಿಡೋದಿಲ್ಲ ಅದ್ಭುತ ಒಂದು ಒಟ್ಟಂದೊಡೆ ಈತೆ ಪನ್ನಲು ಇದಾದ ಮಂಡ ಎಂಟರ್ಟೈನ್ಮೆಂಟ್ ಒಂದು ಕೊರ್ನಂಚಿನ ಅದ್ಭುತ ನಾಟಕ. ರಾಘು ಮಾಸ್ಟ್ರ ಜೈ. ನನ್ನ ಹೆಸರು ಶ್ರೀನಿವಾಸನೆ ಅಂತ. ನಾನು ತುಂಬ ನಾಟಕ ನೋಡ್ತೇನೆ. ನಾಟಕ ನೋಡುವ ಹವ್ಯಾಸ ಉಂಟು ನನಗೆ. ಭಾರಿ ಒಂದು ಒಳ್ಳೆಯ ನಾಟಕ, ಒಳ್ಳೆಯ ನೀತಿ ಬೋಧದ ನಾಟಕ. ನಾನು ಇಷ್ಟರವರೆಗೆ ಲೈಫಲ್ಲಿ ಇಷ್ಟು ಒಳ್ಳೆಯ ನಾಟಕ ಚಂದ ನೋಡಲಿಲ್ಲ ನಾನು. ನನಗೆಲ್ಲ ಲೈಫಿದೆಲ್ಲ ಎಲ್ಲ ನಮ್ಮ ಇದರದ್ದೆಲ್ಲ ಗೊತ್ತಾಗ್ತದೆ, ಜನರಿಗೆಲ್ಲ ನೀತಿ ಗೊತ್ತಾಗ್ತದೆ. ದೇವರು ನಿಮಗೆಲ್ಲ ಒಳ್ಳೇದು ಮಾಡಲಿ. ಇನ್ನೂ ಸಹ ಈ ನಾಟಕ ತುಂಬ ಪ್ರದರ್ಶನವನ್ನು ಕೊಡಲಿ. ನಾನು ಎಲ್ಲರಿಗೂ ಹರಸ್ತೇನೆ, ದೇವರು ಒಳ್ಳೇದು ಮಾಡಲಿ. ಇಂಕೊಂಜಿ ಭಾರಿ ಖುಷಿ ಆಪುಂಡು. ಒಂಜಿ ಕಥಾವಸ್ತುದ ಪರಿಣಾಮ ಜನಕಲಿಗೆ ಗೆಂಚೆ ಬೀರುಂಡು ಈ ನಾಟಕತ್ತು ನಾವು ಗೊತ್ತಾಪುಂಡು. ಇತ್ತದ ಲೆಕ್ಕ ಹಾಸ್ಯ ನಾಟಕ ಅಂದಾಂಡಲ ಈ ಕತೆಗೆ ಭಾರಿ ಅಡ್ಡೆ ಕೊಡ್ತೇರು ಅತ್ತಂದೆ ಎಂಕೊಂಜಿ ಭಾರಿ ಖುಷಿ ಆಯ್ನಿ. ರಂಗದ ಪ್ರತಿಯೊಂದು ವಿಭಾಗಲ ಪನಗ ಸೆಟ್ಟಿಂಗ್ದ ವಿಷಯ ಭಾರಿ ಪರ್ಫೆಕ್ಷನ್, ಪ್ರತಿಯೊಂದು ಸೂಕ್ಷ್ಮತೆ ಭಾರಿ ಅಡ್ಡೆ ಬೈದನು. ಬೊಕ್ಕ ಮೇಕಪ್ಗಳ ಪ್ರಾಧಾನ್ಯತೆ ಕೊಡ್ತೇರು. ಐತ ಪರಿಣಾಮಲ ತೋಜುಂಡು, ಸಂಗೀತಲ ತೋಜುಂಡು. ಬೊಕ್ಕ ಹಿನ್ನೆಲೆ ರವೀಂದ್ರ ಪ್ರಭುನ ಪದ ಭಾರಿ ಭಾವೋದ್ವೇಗಗಳು ಜನಕಲು ಭಾವನೆ ಭಾರಿ ಮನ ಮುಟ್ಟು ಲೆಕ್ಕ ಆತಂಡು. ಬೊಕ್ಕ ಪ್ರತಿಯೊಂದು ಆ್ಯಕ್ಟರ್ನ ಅಕಲ್ನ ಪರ್ಫೆಕ್ಷನ್ ಪ್ರತಿ ಆ್ಯಕ್ಟ್ ಮಲ್ದೇರು. ಕತೆ ರಚನೆ ಎಲ್ಲ ಎಡ್ಡಂಡು. ಬೊಕ್ಕ ಪ್ರಸನ್ನ ಶೆಟ್ಟಿ ಒಂಜಿ ಸ್ಟ್ಯಾಂಡರ್ಡ್ ಮುಟ್ಟು ಮಿತ್ತಾರ್ದೇರು. ಅವು ನನ್ನ ಮಿತ್ತಾರಡು ಒಂದು ಈ ನಾಟಕಗಳು ಗೊತ್ತಾಪುಂಡು. ಆರು ನನ್ನಲ ಹೊಸ ಪ್ರಯೋಗನು ಮಲ್ಪೊಡು, ರಂಗಭೂಮಿಗೆ ಮಲ್ಲ ಕೊಡುಗೆ ಕೊರೋಡು. ನನ್ನದ ಜನರೇಷನ್ ಅವೇನು ತೂದು ನಾಟಕದ ಬೆಳವಣಿಗೆಗೆ ಸಾಕಾರ ಕೊರೋಡು ಪಂಡು ಭಾರಿ ಖುಷಿ. ರಾಘು ಮಾಸ್ಟರ್ ಬಂಡ ಎಂಕಲ ಒಂಜಿ ಬಾಲ್ಯ ಅಂತ ಲೆಕ್ಕ ಅಂಡು ಮಾಸ್ಟರ್ ಅಂತ ಲೆಕ್ಕ ಅಂಡ ನೆಟ್ಟೆಂಗೆ ಭಾರಿ ಖುಷಿ ಆಯ್ತು. ಮೆಸೇಜ್ ಸೀನ್ ಟು ಸೀನ್ ಮೆಸೇಜ್ ಬೊಕ್ಕ ಸೆಟ್ಟಿಂಗ್ಸ್ ಸ್ಟಾರ್ಟಿಂಗ್ 0 ಇಡೀ ಸ್ಟೇಜ್ ಓಪನ್ ಇಪ್ಪುಂಡು. ಐದಕ್ಕೆ ಸಡನ್ ಅದು ಒಂದು ಇಡೀ ಸೆಟ್ಟಿಂಗ್ ಮಲ್ಪಡಂಡ ಅವು ಎನ್ನಂದಜಿ ಮಾತೆರೆಗಳು ಬರಂದ ಅವು ಟ್ಯಾಲೆಂಟ್ ಅವು ಗಾಡ್ ಗಿಫ್ಟ್ ಆದಿ. ದಯಮಾಡಿ ನಮ್ಮೊಂದು ಪ್ಲ್ಯಾನ್ ಮಾಡ್ದೆ, ಒಂದು ಇಂಜಿನಿಯರ್ ಪ್ಲ್ಯಾನ್ ಮಾಡ್ತೇನೆ, ಆರ್ಕಿಟೆಕ್ಟ್ ಮಾಡ್ತೇನಲ್ಲ. ಐಕ್ ಅಕ್ಲಿ ಈತ ಟೈಮಿಂಗ್ ಬೋರ್ಡು ಇಂಕ್ಲಿ ಈ ತಿಂದು ಬೋರ್ಡು ಅಂಚ ಅಂದು ದಾಲೆಜ್ಜಿ ಒಂಜಿ ಸಾಧಾರಣ ನಾನು ಕೇಂದ್ರ ಒಂದು 140 ಪೀಸ್ ಉಂಡು ಸೆಟ್ಟಿಂಗ್ ಮಲ್ಪಾರೆ. ಆ 140 ಪೀಸಿನ ಫ್ರ್ಯಾಕ್ಷನ್ ಆಫ್ ಸೆಕೆಂಡ್ ನೆಕ್ಸ್ಟ್ ಸೆಕೆಂಡಿಗೆ ಸೆಟ್ ಮಲ್ಪಡಂಡ. ಕಲಾವಿದರು ಎದುರದ ಕಲಾವಿದರಿಗೆ ಏತು ಪ್ರಾಮುಖ್ಯತೆ ಕೊಡ್ತಾರ ಆರ್ಟಿಸ್ಟ್ನಾಗ್ಲೇ ಈ ಪಿರಾವದ ಕಲಾವಿದರಿಗೆ ಅತೇ ಪ್ರಾಮುಖ್ಯತೆಯನ್ನು ನಮ್ಮ ಕೊಡ್ತೇವೆ. ದಯ ಪಂಡ ನಮ್ಮ ದುಂಬುರ್ದಿಂಚಿಲ್ಲ ಪ್ರಸನ್ನರ್ನ ಒಂಜಿ ನಾಟಕ ಕೊಡುತ್ತೆ ವಿಭಿನ್ನತೆ ಪಂಡಂದ್ವಿ. ಎದುರದ ಆ್ಯಕ್ಟರ್ನಾಕ್ಲೆ ಹೀರೋಯಿನ್ ಹಾಕ್ಲ ತನ್ನ ಆ್ಯಕ್ಟರ್ನಾಕ್ಲೆ ಏತು ಮಲ್ಪರ ಪಿರಾವದಕ್ಲ ಹೀರೋನಾಕ್ಲೆ ಅಂತ ಬಂದು ಎಡ್ತೋಚ್ ಬಾದಿರಿ. ಒಂಜಿ ಸೆಕೆಂಡ್ ಅಂಚಿಂಚಾಂಡ ನಾಟಕ ಫ್ಲಾಪ್. ಒಂಜಿ ಮ್ಯೂಸಿಕ್ ಡೈರೆಕ್ಟರ್ ಒಂಜಿ ಪಂಚಕ್ಕೆ ಪೋಂಡ ನಾಟಕ ಫ್ಲಾಪ್. ಆಂಡ ಏನು ಕಣ್ಣಿಗೆ ಎಣ್ಣೆ ಪಾರ್ದು ಅಕ್ಲು ತೂವೊಂದಿಪ್ಪೋಡು ಪಿರಾವದ ಸೆಟ್ಟಿಂಗ್ ಲಂಚನೆ ಹತ್ತು ಶೋಕ್ ಮಲ್ದಿರಿ ಅಂಚಾದು ಈ ನಾಟಕ ಮೆಸೇಜ್ ಆಧುನಿಕ ಸಮಾಜಡು ನಮ್ಮಲ್ಲ ಕುಡುಕುಟವನ್ನು ಉರ್ದು ಮೂಲ ಬತ್ತ ಅಂಡ ಆಧುನಿಕ ಸಮಾಜ ಒಟ್ಟಿಗೆ ಕುಡುಕುಂಬದ ಹೆಂಚ ಮನ್ಪುಲಿ ಪನ್ನೆ ಬ್ಯಾಲೆನ್ಸಿಂಗ್ ಮಲ್ಪಲಿ ಮನೆ ಧ್ವಜಪಾದಿ ಕೊಡ್ತಾರೆ. ಪ್ರಸನ್ನರಿ ಹ್ಯಾಟ್ಸ್ ಆಫ್ ಒಂದು ನಾಟಕ ಗತ್ತಿಗತೆ ನನಾತ ತೂವಾಡ್ದೆ ಅಂಡ ಇಡೀ ಹೌಸ್ಫುಲ್ ಉಂತು ತೂತು ನಾನೇ ಗೊತ್ತಾನೆ. ಟೌನ್ ಹಾಲ್ ಇತ್ತೆ ಈ ಒಂಜಿ 4-5 ವರ್ಷ ಫುಲ್ ಆಪಿನ ಗೊತ್ತುಂಡು ರೇಗಿ ಒಯ್ಯ ನಾಟಕ ಹೋಗೋರು ಫುಲ್ ಆಪಿ ವೈಕ್ಲ ಬಾರಿ ಬಂಗೋಡು ಜನ ಸೇರ್ಸವನಿ ಎಂಟರ್ಟೈನ್ಮೆಂಟ್ ಅಂಡ ಈ ನಾಟಕ ಹೋಗು ಖಾಲಿ ಓಲ್ಲ ಪೋಸ್ಟರ್ ಬ್ಯಾನರ್ ದಾಲ ಇಜ್ಜಂದೆ ಖಾಲಿ ವಾಟ್ಸಪ್ ಒಂಜಿ ಈತ ಪ್ರಚಾರ ಮಲ್ತು ಪ್ರಸನ್ನರ್ನ ಅಭಿಮಾನೋಡು ಈತ ಜನ ಬೈದೇರು ಪಂಡ ನಾಟಕ ಹಂಚೋಣ ಗೊತ್ತಾಂಡ ನಾನು ಉಂತುದು ಸ್ಟ್ಯಾಂಡಿಂಗ್ ಈತ ತೂಡಂತೆ ನಾನು ಒಂದು 4 ಶೋ ಮೂಲು ಬೇರೆ ಬೇರೆ ದಿವೋಡಾಪಂದೆ 4 ಜನಕ್ಕೂ ಉಳ್ಳಿರ್ತೀಯಾರೆ. ಈ ನಾಟಕ ಇಂಚನೆ ನಾತ ಮಲ್ಪಡು ಒಂದು ಎನ್ನಲ್ಲ ಕೊಡು ಫಾರಿನ್ ಮೂಲ ಪೂರ ಟಾಪ್ ಆದ ಪೋಪುಂಡು ಎನ್ನೊಂಜಿ 1,000 ಶೋಗು ದಾಲ ತೊಂದರೆ ಇಚ್ಚಿಂದು ಬೇಗಡೆ ಪೋಪುಂಡು ಬಣ್ಣಕ್ಕೆ ಎಂಕ್ ಒಂಜಿ ಆತ್ಮವಿಶ್ವಾಸ ಉಂಡು. ಮುಖ ಪ್ರಸನ್ನರಿಗೆ ನನಾತ ಇಂಚಿಂದ ಮಲ್ಪಡು ಬಣ್ಣ ದೇವರ ಶಕ್ತಿ ಕೊರಡೆ. ಧನ್ಯವಾದಗಳು. ಭಾರಿ ಶೋಕಾಂಡೆ ಎಂಜಾಯ್ಮೆಂಟ್ ಮಸ್ತ್ ಶೋಕಾಂಡೆ ಮಸ ಮಾಡಿದಿಂಚ ನಾಟಕ ತೂಡು ಇನ್ನು ಫ್ರೀ ಇತ್ತ ಬರ್ತದಯ್ಯ ಖುಷಿ ಅಂಡ್ ಮಸ್ತ್ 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 ಸೆಟ್ಟಿಂಗ್ಸು ಸೂಪರ್ ಒಂಚ ಬರ್ಪುಂಡು ಒಂಚ ಪೋಪುಂಡು ಎಂಚ ಚೇಂಜ್ ಆಪುಂಡು ಒಂಚ ಬಾತ್ರೂಮ್ ಸೀನು ಬೆಡ್ರೂಮು ಸಖತ್ ಲೈಟಿಂಗ್ಸ್ ಸೂಪರ್. ಬೊಕ್ಕ ರಾಘು ಮಾಸ್ಟರ್ ಮಗೆ ಮರ್ಮಲ್ ಒಂಜಿ ಒರಿಯನ್ ಮೀರ್ಸದ ಒರಿಯನ್ ಆ್ಯಕ್ಟಿಂಗ್ ಸೂಪರ್. ಪ್ರಸನ್ನ ಮಸ್ತ್ ವರ್ಕ್ ದೆಪ್ಪದಿರು ಅಕಲ್ಡ ಸೂಪರ್ ಅದು ಖುಷಿ ಅಂಡ್ ಮಸ್ತ್ ಖುಷಿ ಅಂಡ್ ಥ್ಯಾಂಕ್ ಯು. ರಾಘು ಮಾಸ್ಟರ್ ಭಾರಿ ಶೋಕದ ನಾಟಕ ಪ್ರಸನ್ನರ ನಾಟಕ ಐಟೊಂಜಿ ಅದನ್ನು ಸ್ಪೆಷಲ್ ಉಪ್ಪುಂಡು. ಈ ಸಲದ ನಾಟಕಲ ಮಸ್ತ್ ಸ್ಪೆಷಲ್ ವೆರೈಟಿ ಇತ್ತುಂಡು. ಸೆಟ್ಟಿಂಗ್ ಅವಾರ್ಡ್ ಇದು ಮ್ಯೂಸಿಕ್ ಅವಾರ್ಡ್ ಭಾರಿ ಶೋಕ್ ಆತುಂಡು. ಅಂಚನೆ ಮಾತ ಕಲಾವಿದರ ಅಭಿನಯ ಎಲ್ಲ ಮಸ್ತ್ ಶೋಕ್ ಆತುಂಡು. ರಾಘು ಮಾಸ್ಟರ್ ಒಂಜಿ ಕ್ಯಾರೆಕ್ಟರ್ನ ತೀರ್ದು ಒಂಜಿ ಹಳ್ಳಿದ ಲೈಫ್ ಹಿಡ್ದು ಬತ್ತಿನ ಒಂಜಿ ವ್ಯಕ್ತಿ ಬೊಕ್ಕ ಎಂಚಿನ ಆಪೇರು ನಾನು ಕಂಪ್ಲೀಟ್ ಪನ್ನಡ ಬಲ್ಲಿ ಎಂಚಿನ ಆಪೇರು ಹಾಕಲ ಬೇನೆದ ಅದೊಂದು ಭಾರಿ ಪೊರ್ಲುಡು ತೋಜಾದರು ಆಡಿಯನ್ಸ್ಗೆ ಮಸ್ತ್ ಫೀಲ್ ಆತುಂಡು. ಎಡ್ಡೆ ನಾಟಕ ಎಸ್ ನಮ್ಮೊಟ್ಟಿಗೆ ಈ ಒಂಜಿ ರಾಘು ಮಾಸ್ಟರ್ ನಾಟಕನ ಬರೆದು ನಿರ್ದೇಶನ ಮಂತಿನ ಅಂಚಿನ ಪ್ರಸನ್ನ ಶೆಟ್ಟಿ ಬೈಲೂರು ಸರ್ ಉಳ್ಳೇರು ಅಣ್ಣ ಸುರುಕಾದ ನಮಸ್ತೆ ಎಂಚೊಲ್ಲರ್ ಸೌಖ್ಯ ಅಣ್ಣ
ಇರು ಪೂರಗಳೆಲ್ಲ ಫಸ್ಟಿಗೆ ಎಂಚಲ್ಲರು ಇರ್ನೊಂಜಿ ಒಂದು ಪಂಚಾಯತಿನಿ ಎಂಚಲ್ಲರು ಏನು ಗೊತ್ತೀನಿ ಯಾನ್ ಸಾವಕ್ಕೆ ಈರೆಂಚಲ್ಲರು ಅವು ಯಾನ್ ಎಸ್ ಇನಿ ಒಂಜಿ ನಮ್ಮ ರಾಘು ಮಾಸ್ಟರ್ ನಾಟಕ ನಮ್ಮ ಉಡುಪಿಡ್ಲ ಕವರೇಜ್ ಮಂತಿತ್ತ ಎಕ್ಸ್ಟ್ರಾರ್ಡಿನರಿ ರೆಸ್ಪಾನ್ಸ್ ತುಯಿನಕುಲ್ ಮಾತ ಬುಲ್ತೀರಿ ಐದು ಬೊಕ ಸೆಟ್ಟಿಂಗ್ದ ಬಗ್ಗೆ ಪಾತಿರಿಯರು ಲೈಟಿಂಗ್ದ ಬಗ್ಗೆ ಪಾತಿರಿಯರು ಕಥೆದ ಬಗ್ಗೆ ಪಾತಿರಿಯರು ಮಸ್ತ್ ಎಮೋಷನಲ್ ಆತಿರಿ ಇನಿ ಟೌನ್ ಹಾಲ್ ಕುಡ್ಲಡಿನ ಪ್ರದರ್ಶನ ಆಂಡ್ ಇರೆಗ್ ತಿಕ್ಕಿನಂಚಿನ ರೆಸ್ಪಾನ್ಸ್ ಅವ್ರ ನಿರ್ದೇಶಕ ಮಸ್ತ್ ಖುಷಿ ಆಂಡ್ ಅಕ್ಕಲು ಫಸ್ಟ್ಗೆ ತಿಲ್ತೇರು ಅಂತ ತಿಲ್ತೇರು ಅಡಿಗೆ ಲಾಸ್ಟ್ ಬುಲ್ತೇರು ಅವೇ ಮೋರ ಈ ಗೆಸ್ಟ್ ಪೂರ ಏನು ಬೈದೇರು ಅಗುಲ್ ಪೂರ ಪನ್ನೊಂದುಲ್ಲೇರು ಎಂಕಲೆಗೆ ಹಾರ್ಟ್ಗೆ ಟಚ್ ಆಂಡ್ ನಾಟಕ ಮಸ್ತ್ ಒಂಜಿ ಸ್ಪೆಷಲ್ ಆದ ಭಾರಿ ಖುಷಿ ಆಂಡ್ ಆ ಫೋಟೋ ಪೂರ್ನ ಅದು ಪ್ರತಿಯೊಂಜಿಲ್ಲ ಸೆಟ್ಟಿಂಗ್ಸ್ ನಮ್ಮನ್ನು ಉಡುಪಿಡಿ ದಾದ ಪೂರ ತಿಕ್ಕನ ಎಂಚೆನಿ ಮೂಲ ಸೇಮ್ ರೆಸ್ಪಾನ್ಸ್ ತಿಕೊಂಡು ಅವ್ರು ಜನಕ್ಲೆಲ್ಲ ಒಂಜಿ ಕುಲ್ಲಾದಿ ಇದು ಒಂಜಿ ನಾಟಕ ಅಡೇ ಮುಟ್ಟ ಲಾಸ್ಟ್ ಲಕ್ಕರೆ ಬುಡ್ಜಿ ಹಂಗೆಲ್ಲ ಭಾರಿ ಖುಷಿ ಆಂಡ್ ಪೂರ ಪಂಡೇರು ಮಸ್ತ್ ಇನಿ ಖುಷಿ ಆಂಡ್ ನಮಕ್ ಬತ್ ಬಂದಾಗ ಆ್ಯಕ್ಚುಲಿ ನಮಕೊಂತ ಟೆನ್ಷನ್ ಬಂದಾಗ ಟೆಕ್ನಿಕಲ್ದ ಪೂರ ಎಂಚ ಆಪುಂಡ ಏನು ಅನ್ಪುಂಡ ಜನಕ್ಲೇನು ಪೂರ ತೂವೊಂದುತ್ತ ಎಂಚ ಆಪುಂಡ ಅಂಡ ದೇವ್ರದೇವ್ರು ಬಾರಿ ಪೊರ್ಲುಡಾಂಡ್ ಮಸ್ತ್ ಖುಷಿ ಎಸಣ ಇತ್ತ ಈ ನಾಟಕದ ಏನಂಚಿನ ಜನಕುಲು ಒಂಜಿ ಒತ್ತುದು ಪಣ್ಣಿನಂಚಿನ ವಿಚಾರದ ಪನ್ನಗ ಸೆಲೆಕ್ಟ್ ಮಂದಿದಿನಂಚಿನ ಆ ಒಂಜಿ ಸೂಕ್ಷ್ಮ ವಿಚಾರ ಆನುಲ್ನ ಫೀಲಿಂಗ್ದ ಬಗ್ಗೆ ಇತ್ತ ಪೊಣ್ಣುಲ್ನ ದಿಪ್ಪೋಡ ಅಪ್ಪನ ಫೀಲಿಂಗ್ ಅಮ್ಮೆರ್ನ ಫೀಲಿಂಗ್ ಬಗ್ಗೆ ಹೆಚ್ಚಿನಕುಲು ಮಾತೆರ್ಲ ಮುಟ್ಟುದಿನಂಚಿನ ವಿಚಾರ ಬಟ್ ಒಂಜಿ ಇಲ್ಲದ ಮಗೆ ಆಯನ ಜವಾಬ್ದಾರಿ ಅಪ್ಪಮ್ಮನೊಟ್ಟಿಗೆ ಯಾಕನ ಒಂಜಿ ಸಂಬಂಧ ಅಯ್ಯೋ ಜ್ಞಾನ ಮಗೆ ಅಂತ ಪನಿ ಮೆಟ್ಟಿಗೆ ಇಲ್ಲಲ್ಲ ಏನು ಕೆಲವು ಎತ್ತೋ ಇಲ್ಲಲ್ಲ ಚಲ್ಲು ಮನ್ಪುನುಂಡು ಆಯ್ನ ತೂಕದ ಬಗ್ಗೆ ಮೂಲ ಲೆಕ್ಕ ಗುಪ್ಪುಜಿ ಖಾಲಿ ಒಂಜಿ ಬೆನ್ನಿಯರೆ ಕನೆಯರೆ ಆಗ ಒಂಜಿ ಕರ್ತವ್ಯ ಒಪ್ಪುಂಡು ಮೆಗ್ದಿನ ಮದಿಮೆ ಅವು ಒಂದು ಅವು ಮಾತ್ರ ಒಪ್ಪುಂಡು ಬಟ್ ಈರು ಮುಟ್ಟಿದಿನ ವಿಷಯ ಇನಿಕ್ ಜನಕಲ್ನ ಕಣ್ಣ ನೀರಿಡು ತೋಜೊಂದುಂಡು ದಯಪಂಡ ಅವು ಅಕ್ಕನ ಇಲ್ಲದ ಕತೆ ಅಕ್ಕನ ಮನಸ್ಸದ ಕತೆ ಅಕ್ಲಿಗೆ ಆತಿನ ಅನುಭವ ಆ ಒಂಜಿ ವಿಷಯ ಅವೇನೇ ಸೂಕ್ಷ್ಮವಾದ ದೆತ್ತ ನೋಡು ಬಂದು ದಾಯಿಗೆ ಎನ್ನಂಡು ತುಲೆ ಎಂಕ್ ಆ್ಯಕ್ಚುಲಿ ಏನು ಒಂದೊಂದು ಎನ್ನ ಕಾನ್ಸೆಪ್ಟ್ ಮಂಡೆಡುತ್ತಂಡು ದಯಪನ್ನಾಗ ತುಲೆ ಮಸ್ತ್ ಯಾನು ಒಂದೊಂದು ಕೆಲವು ತೂತಿನ ಬೊಡಿದಿ ತೀರಿ ಬೊಕ್ಕ ಆ ಕಣ್ಣನ ಒಂಜಿ ಏಜ್ಡ್ ಟೈಮ್ಡು ಏಜ್ಡ್ ಇತ್ತೆ ಇರಗೆ ಹೆಂಗಿಡತ್ತೆ ಬನ್ನಿ ಏಜ್ಡ್ ಪಪ್ಪನ ಒಂಜಿ ಒಂದು ಕ್ಯಾರೆಕ್ಟರ್ ಅಕಲೆಗೆ ಪನ್ನೊಂಡ್ರೆ ಒಂದು ಪೂಜಿ ಆ ಮರ್ಮಲ್ ಮಗಲ್ ಅಂಚ ಇಪ್ಪುಜಿ ಆ ಶೇರ್ ಮಲ್ಪುನ ಜನ ಪೂಜಿ ಅಕಲ ಒಂಜಿ ಬೇತೇನೆ ಎಪ್ಪುಡು ಪಾಪ ಇಂಕ ಅವೇನೊಂಜಿ ಒಂದಿನೊಂಜಿ ನಾಟಕ ತೋಜೋಡೊಂದು ಹೊತ್ತನು ಬೊಕ್ಕ ಇಂಚ ಪನ್ನಾಗ ಇತ್ತೆ ಅಂಚತ್ತು ಜನಕ್ಲೆಗ್ ಇತ್ತೆ ಊಲ್ಲ ಇತ್ತೆ ಒಂಜಿ ಅಂಜು ಮಗನ ವಿಷಯ ಆ ಮಗನವಿನ ಏರ್ಲ ಪನ್ಪುಜೇರು ನಮ್ಮ ಆಣುಲು ಬಂಗ ಬತ್ತಿನೇನು ಏರ್ಲ ಪನ್ಪುಜೇರು ಅಂಚ ಅವಿನ ಒಟ್ಟು ಮಲ್ತದು ಇಂಕೊಂಜಿ ನಾಟಕ ಮನ್ಪುಗ ಒಂದೊಂದು ಇಂಕ ಧೈರ್ಯತ್ತಂಡು ಜನಕ್ಲೆಗ್ ಮುಟ್ಟುಂಡು ಒಂದು ಧೈರ್ಯತ್ತಂಡು ಜನಕ್ಲೆ ಮುಟ್ಟುಂಡಲ್ಲ ಅವೇನು ಇಂಚಿನ ತೋಜೋರು ಅವೇನು ಅಂಚಿನ ಲೈವೇ ತೋಜೋಡುಂದಾಂಡು ಇಜ್ಜಿನ ನಮ್ಮ ಏನು ಬೆಡ್ರೂಮ್ ಮಂತದ್ದು ಇಜ್ಜಿನ ಅಡೆಗೆ ಮಂತದ್ದು ಕತೆಲ್ಲ ಪನ್ನೊಲ್ಲಿ ಯಾನು ನಮ್ಮ ಏನು ಫೋನ್ ದತ್ತುಯರು ಅವೇನು ಫೋನ್ಲ ಕತೆಲ್ಲ ಪನ್ನೊಲ್ಲಿ ಫೋನ್ಲ ಪಾತೇರಲ್ಲಿ ಅವು ದಾಯ ರೀಚಾಂಡ್ ಬಂದ ನಮ್ಮ ಅವೇನು ಲೈವೇ ತೋಜ ಜನಕ್ಲೆಗ್ ಆ ಸಟ್ಟು ತೂದು ಆ ಅವಲುಲ್ಲೆ ಆಮೇಲೆ ಮೂಲುಲ್ಲೇರು ಬೊಕೊಂದಿನ ಆ ಬಾತ್ರೂಮ್ ತೂದ್ಲ ಆಗಲೇ ಜನಕ್ಲೆ ಫೀಲ್ ಆಂಡ್ ಬಂದಾಗ ಉಂಡು ಬಾತ್ರೂಮೇ ಅಂಚೆ ಫೀಲ್ ಆಂಡ್ ಅಂಚೆ ಏನು ಇತ್ತ ನಾರ್ಮಲ್ ಕತೆ ಕೊಟ್ಟು ಒಂಚೂರು ವಿಶೇಷತೆ ಕೊರ್ಕ ಅಂತ ಬಂದೆ ಒಕ್ಕ ಕತೆ ಫಸ್ಟ್ಗೆ ಎನ್ನದೀನಿ ಅಷ್ಟೇಮಿಗೆ ಸಲ ಒಂಚೂರು ನಾರ್ಮಲ್ ಕತೆ ಕೊರ್ಕ ದಯ ಬಂದಾಗ ಒಂಚೂರು ಅಷ್ಟೇಮಿ ಬುಕ್ಕಿಂಗ್ ಆಪುಂಡು ಅಣ್ಣ ನಾರ್ಮಲ್ ಇಪ್ಪಡು ಅಂಡ್ ಸೆಟ್ಟಿಂಗ್ ಇಂಚೆ ಮಂತ ಪೋನಾಗ ಏನು ಒಂದು ಸೆಟ್ಟಿಂಗ್ ಒಂಚೂರು ಚೇಂಜಸ್ ಮಲ್ಪಡಾಪುಂಡು ಅಂಚೆ ಮಲ್ಪಡ್ಕ ಅಂದ್ರೆ ಕತೆಲ್ಲ ಒಂಚೂರು ಗಟ್ಟಿ ಮಲ್ಪಗ ಅಂಚ ಬಿದ್ದಣ್ಣೆ ಕತೆ ಒಂದು ಇದನ್ನು ನಾರ್ಮಲ್ ಅವೇ ಕತೆ ಐತಿ ಆ್ಯಕ್ಚುಲಿ ಇನ್ನು ಮಾಮೂಲಿ ಕತೆ ವಾಸ್ತವ ಸತ್ಯ ಖಂಡಿತ ಖಂಡಿತ ಇಟ್ಟು ಡೈಲಾಗ್ ಉಂಡದೆ ಕತೆ ಮಾಮೂಲಿ ಅದು ವಾಸ್ತವ ಸತ್ಯ ಎಸ್ ಕರೀನ ಸಲತ ಅಷ್ಟೇಮಿ ಸೂಪರ್ ಡೂಪರ್ ಹಿಟ್ ಅಂಡ್ ನೂದೇರ್ದು ಜಾಸ್ತಿ ಪ್ರದರ್ಶನ ಅಂಡ್ ಇಂಚಪ್ಪಗೆ ಮುಂಬೈ ಪ್ರವಾಸಲ್ಲ ಮುಗೀತು ಸಕ್ಸಸ್ಫುಲ್ಲಿ ಅದು ಬೈದಾರು ರಾಘು ಮಾಸ್ಟರ್ ಏತು ಸ್ಪೀಡ್ ಪೋವೊಂದುಂಡು ಬುಕಿಂಗ್ ಎಂಚುಂಡು ಜನಕಲ್ನ ಎನ್ಕ್ವೈರಿ ಎಂಚುಂಡು ಇತ್ತೆ 52 ಶೋ ಬುಕ್ಕಿಂಗ್ ಆತಂಡು ರಾಘು ಮಾಸ್ಟ್ರು 52 ಶೋ ಆಲ್ರೆಡಿ ಬುಕ್ ಆತಂಡು ಬಾಂಬೆಡು ನನ್ನ ಎನ್ಮ ಶೋ ಬಾಂಬೆಡು ಉಂಡು ಅವತ್ತದೆಲ್ಲ ಕೌಂಟ್ ಆಪುಜಿ ದಯಮನ್ನ ನನ್ನ ಚೌತಿ ಅಷ್ಟೇಮಿ ನನ್ನ ನೆಕ್ಸ್ಟ್ ದ ಸೀಸನ್ಗಾಂಡು ನಮಗೆ ಆ್ಯಕ್ಚುಲಿ ಈ ಸೀಸನ್ ಡೇ ಒಂಜಿ 100 ಶೋಸ್ ಆವೊಂದುಂಡು ಅಂಚೈತೆ ಎಂಕ್ವೈರಿ ಪೂರ ಉಂಡು ಆಲ್ಮೋಸ್ಟ್ ಶನಿವಾರ ಐತರ ಅಂತೆ ಬುಕ್ ಆತನದೆ ನನ್ನ ವಾರದ ಮಧ್ಯೆ ಬುಕ್ ಒಂದು ಪುನಃ ಧೈರ್ಯ ಉಂಡು ಖಂಡಿತವಾಗಲ್ಲ ಈ ಸಲ ಒಂಜಿ ಯಶಸ್ವಿ ನಾಟಕ ಕೊರಿಯರ್ ಜನಕುಲು ಕೊಂಡಾಡೊಂದುಲ್ಲೆರ್ ಮಲ್ಲ ಮಟ್ಟದ ಯಶಸ್ಸು ದಿಕ್ಕದು ಜನಕುಲು ಒಂಜಿ ಹಾರೈಕೆ ಉಂಡು 500,000 ಪ್ರದರ್ಶನ ಆವಡೆ ಈ ನಾಟಕ ಮಾತೆರ್ಲ ಆಂಜೋಕುಲು ಈ ನಾಟಕವನ್ನು ತೂವಡೆ ಎಂದು ಗಟ್ಟಿಯಾದ ಬಣ್ಣಂದುಲ್ಲೆರ್ ಅವು ಆವಡ್ ಬಂದು ಶುಭ ಹಾರೈಸು. ಥ್ಯಾಂಕ್ ಯು ಇರೇಗ್ಲ ಮುರಾಣಿ ಉಡುಪಿ ಬತ್ತದು ನಮ್ಮ ಬೊಂಬಾಟ್ ಸಿನಿಮಾ ಬತ್ತದು ನಮ್ಮನ ಡ್ರಾಮಗು ಸ್ಪೆಷಲ್ ಎನ್ನ ಡ್ರಾಮಗಳಿಲ್ಲ ನಮ್ಮ ಒಂಜಿ ಎಂಚ ಬನ್ನಾಗ ಸೂರಜ್ ಪ್ರತಿ ಒಂಜಿಲ ಎನ್ನ ಈನ ಕಾರ್ಯಕ್ರಮ ಮಾಡು ಸೂರಜಿನ ಒಂಜಿ ಸಪೋರ್ಟ್ ಒಪ್ಪುಂಡು ಬೊಕ್ಕಾರು ಕೆಲವು ಎನ್ನ ಹೋಮ್ ಟೂರ್ ಆದಪ್ಪು ಪ್ರತಿ ಒಂಜಿಲ ಸೂರಜಿನ ಒಂಜಿ ಏನನ್ಪೇರು ಫಲಾಪೇಕ್ಷದ ಅಂತ ನಮ್ಮ ಮಿತ್ತ ಒಂಜಿ ಮೋಕೇಡು ಮಂತಿಂದು ಆಂಡ ಮೊನ್ನೆ ಡ್ರಾಮಾ ತೂದಿನಿ ಇರನ ಕಾರ್ಯಕ್ರಮ ನಮ್ಮ ನಗಲ ಇಜಿನ ಫ್ಯಾಮಿಲಿ ತರ್ಪೆ ಬಂದಿರ್ತೇವೆ ಇದಕ್ಕೆ ಏನು ಥ್ಯಾಂಕ್ ಯು ಸೋ ಮಚ್ ಪನ್ನೋದಿಲ್ಲ ದಯ ಬನ್ನಾಗ ಈರು ಇದು ಶರಣಾದಪ್ಪ ಉಡುಪಿಯ ಕಂಡೀರ
ಬೊಕ್ಕ ಶಟರ್ ಬಾಕ್ಸ್ ಆವದು ಬೊಕ್ಕ ಇನಿಮಲ್ ತಿನ್ನ V4 ಪ್ರತಿಯೊಂಜಿಲ್ಲ ಈ ಸಾಮಾಜಿಕ ಜಾಲತಾಣ ಏನೊಂಡೆ ಮಾಧ್ಯಮ ಒಂದುಂಡೆ ಮೀಡಿಯಾ ದುಂಪು ಅದು ಜನಕ್ಕಲ್ಲಿ ರೀಚ್ ಆಗ ಮೂಲಿನಿ ಈ ಒಂಜಿ 300 ಜನ 400 ಜನ ತೂದುಪ್ಪೇರು ಒಂಜಿ ಅವೇನು 400 ಜನ 80 ಜನ ಕಾವು ಅಣ್ಣ 80,000 ಜನಕ್ಕೆ ರೀಚ್ ಆವಡ್ಲ ನಿಕುಲೆ ಬೋಡು ದೇಪನ್ನ ಆ 80 ರೀಚ್ ಆನಾಗ ಇಂಥ ನಮ್ಮ ಪನ್ನಗ ಒಂಜಿ ತಿಂಗಳು 2 ತಿಂಗಳು ಓಡು ಅಣ್ಣ ನಿಗುಲಿ ನಾನು ಬರ್ಬನ್ನ ಒಂಜಿ ಖಾಲಿ 2 ಮೂಜಿ ದಿನೊಟ್ಟೆ ಅವನಿಗೆ ಜನಕ್ಕಲಿಗೆ ಗೊತ್ತು ಮಲ್ಪಾರು ಅಂಚೆ ನಿಗಲ್ನ ಪಾಲು ಮಸ್ತ್ ಉಂಡು ನೆಟ್ ನಿಗಲೇ ಥ್ಯಾಂಕ್ಸ್ ಮನೊಂದಿಲ್ಲ ಮಸ್ತ್ ಥ್ಯಾಂಕ್ಸ್ ನಿಗಲ್ ಸಪೋರ್ಟ್ ಪಾಡ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ಸ್ ಎಸ್ ನಿಕುಲು ಈತು ಪುರ್ತು ತುಯಿನಂಚಿನ ಪ್ರಸನ್ನ ಶೆಟ್ಟಿ ಬೈಲೂರು ಮೇರ್ನ ನಿರ್ದೇಶನಡ್ ಚೈತನ್ಯ ಕಲಾವಿದರು ಬೈಲೂರು ಮೊಕ್ಕಲ್ನ ಒಂಜಿ ಟೀಮುದ ಈ ವರ್ಷದ ಸೂಪರ್ ಹಿಟ್ ನಾಟಕ ರಾಘು ಮಾಸ್ಟ್ರದ ಒಂಜಿ ಜನಕಲ್ನ ಅಭಿಪ್ರಾಯ ಮೂಲ್ನಂಚನೆ ಉಡುಪಿರ್ದಾತೆ ಎಡ್ಡೆ ರೆಸ್ಪಾನ್ಸ್ ಮೂಲ್ ತಿಕ್ಕೊಂಡು ಜನಕುಲು ಮಸ್ತ್ ಹೊಗಳಿಯರು ಏತೋ ಜನ ಬುಲ್ತೊಂದೆ ಬಿದೈ ಬತ್ತಿತ್ತೇರು ನೆತ್ತ ಅರ್ಥದಾದೊಂದು ಬನ್ನಾಗ ಆ ಕತೆ ಆ ಕಂಟೆಂಟ್ ಆಕನ ಮನಸ್ಸು ಮುಟ್ಟುದುಂಡು ಆಕಲ್ನ ಒಂಜಿ ಕನ್ನಡ ಕನನೀರು ಬರ್ಪದುಂಡು ಅಂಚ ಅದು ಧೈರ್ಯಡ್ ನಿಕಲ್ನ ಊರುಡಿ ನಾಟಕನ ಬೊಕ್ಕುಮನ್ ಪೊಲಿ ತಿರ್ತಿಯನ್ ಪ್ರಸನ್ನ ಶೆಟ್ಟರ್ನ ಫೋನ್ ನಂಬರ್ ಕೊರ್ಪೆ ನಿಖಲ ಊರುಡು ನಾಟಕ ಒಬ್ಬರಿತ್ತಂಡ ರಾಘು ಮಾಸ್ಟರ್ ನಾಟಕನ ಧೈರ್ಯಡ್ ನಾಟಕ ಗೊಬ್ಬೊವಲಿ ದಯಪಂಡ ತುಯಿನಕುಲು ಈತ ಹೊಗಳ್ದೇರು ಮಾತೆರೆಗ್ಲೆ ಇಷ್ಟ ಆತಂಡು ಎಡ್ಡೆ ಕಂಟೆಂಟ್ ಅಂತ ಪನ್ನೊಂದುಲ್ಲೇರು ತಿರ್ತುಕೊರ್ತಿನ ನಂಬರ್ಗೆ ಕರೆ ಮಂತದ್ದು ಈ ನಾಟಕನ ಬುಕ್ ಮನ್ಪುಲೆ ಯಾನು ಕುಡೊಂಜಿ ವೀಡಿಯೋದೊಟ್ಟಿಗೆ ಕುಡೊಂಜಿ ಕಲಾವಿದರನೊಟ್ಟಿಗೆ ಕುಡೊಂಜಿ ರಿವ್ಯೂದೊಟ್ಟಿಗೆ ಹೋಮ್ ಟೂರ್ದೊಟ್ಟಿಗೆ ಸಂದರ್ಶನದೊಟ್ಟಿಗೆ ನಿಖಲ್ನ ಎದುರಿಗೆ ಬರ್ಪೆ ಅಡೆಮುಟ ನಿಖಲ್ನ ಪ್ರೀತಿ ಇಂಚೆನೆ ಪಡು ಈ ವಿಡಿಯೋ ಇಷ್ಟ ಆದಿತ್ತು ವಿಡಿಯೋನ ಲೈಕ್ ಮನ್ಪುಲೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಯಾನು ಕುಡೊಂಜಿ ವೀಡಿಯೋ ತಿಕ್ಕುವೆ ನಮಸ್ಕಾರ ಥ್ಯಾಂಕ್ ಯು ಸೋ ಮಚ್ ಟೇಕ್ ಕೇರ್ ಆ್ಯಂಡ್ ಬಾಯ್ ಬಾಯ್